ಮಾತೆರೆಗ್ಲ ಬುಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಜಿ ವಿಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯ ವಾಯನಂಚಿನ ಸ್ವಾಗತ ಮಾತಾಡಲ್ಲ ಕೋಡೆದ ಯಾನ್ ಲೈವ್ ಶೇರ್ ಮಾರ್ಕೆಟ್ದ ಪಾಡ್ತಿತ್ತೆ ಎನ್ಕ್ 7,000 7,000 ಮಟ್ಟ ಪ್ಲಸ್ ಆವೊಂದುಂಡು ಪಂಡದಂಚನೆ ಮಾರ್ಕೆಟ್ ನಿಫ್ಟಿ ತೂವರೆ ಪೊಡುಂದಲ್ಲ ಮೈನಸ್ ಡಿ ಇತ್ತುಂಡು ಸೊ ಯಾನ್ ಪಡೆದಿತ್ತೆ ಇನಿ ಪಂಡ ಕೋಡೆ ಪ್ಲಸ್ ಆಪಣಂಚಿನ ಚಾನ್ಸಸ್ ಉಂಡು ಮೈನಸ್ ಬರ್ಪಣಂಚಿನ ಚಾನ್ಸಸ್ ಕಮ್ಮಿ ಉಂಡು ಸೊ ಅಂಚ ಫೈನಲ್ ಮಾರ್ಕೆಟ್ ಕ್ಲೋಸ್ ಆಪಣಂಚಿನ ಪೊರ್ತುಡು ಎನ್ಕ್ 10,057 ರೂಪಾಯಿ 42 ಪೈಸೆ ಪ್ಲಸ್ ಆಗ್ತದೆ ಕೋಡೆ ಗುರುವಾರದ ದಿನ ಸೊ ಅಂಚನೆ ಮಾರ್ಕೆಟ್ ತೂವರೆ ಪೋಪುಂಡು ಅಂಚನೆ ನಮ್ಮ ಮಾರ್ಕೆಟ್ ತೂವರೆ ಪೋಪುಂಡು ನಿಫ್ಟಿಲ 1% ಮುಟ್ಟ ಪ್ಲಸ್ ಇತ್ತುಂಡು ಅಂಚನೆ ಸೆನ್ಸೆಸ್ ಆದಿಪ್ಪು ಅಂಚನೆ ಬ್ಯಾಂಕ್ ನಿಫ್ಟಿ ಬ್ಯಾಂಕ್ 0.5% ಪ್ಲಸ್ 0.61 ಬೊಕ್ಕ ನಿಫ್ಟಿ ಫೈನಾನ್ಸ್ ಸರ್ವೀಸ್ 1% ಪ್ಲಸ್ ಇತ್ತುಂಡು ಅಂಚನೆ ಪ್ರತಿಯೊಂಜಿಲ ಇಂಡಿಯನ್ ಮಾರ್ಕೆಟ್ ಗ್ರೀನ್ ಡೇ ಕ್ಲೋಸಿಂಗ್ ಆತುಂಡು ಸೊ ಬಾರಿ ಎಡ್ಡೆ ವಿಚಾರ ಗ್ರೀನ್ ಡೇ ಕ್ಲೋಸಿಂಗ್ ಆತುಂಡು ಅಂಚಿನ ಸೊ ಅಂಚನೆ ಎನ್ಕ್ ತೂವರೆ ಪಡುಂದಂಡ ಅವೇ 10,000 ಕೋಡೆದ ದಿನ ಪ್ಲಸ್ ಆತಂಡೆ 10,000 ಮಟ ದಯಪಂಡ ಶೇರ್ ಮಾರ್ಕೆಟ್ ಇತ್ತು ಒಂಜೇ ಲೆಕ್ಕ ಇಪ್ಪುಜಿ ಶೇರ್ ಮಾರ್ಕೆಟ್ ವರ ಡೌನು ವರ ಪ್ಲಸ್ ವರ ಡೌನು ವರ ಪ್ಲಸ್ ದಯಪಂಡ ಫಸ್ಟ್ ಟೈಮ್ ಶೇರ್ ಮಾರ್ಕೆಟ್ಗೆ ಎಂಟ್ರಿ ಆನಾಗ ನಮಗೆ ಒಂಚೂರು ಟೋಟಲ್ ನಮ್ಮ ಮಂಡೆ ತಿರುಗುಂಡು ದಯಪಂಡ ಒಂಜಿ ವೇಳೆ ನಮ್ಮ ಇನಿ ಇನ್ವೆಸ್ಟ್ಮೆಂಟ್ ಮಲ್ತ 1 ಲಕ್ಷ ಮಟ್ಟ ಇನಿ ಇನ್ವೆಸ್ಟ್ಮೆಂಟ್ ಮಲ್ತ ಪನ್ಕ ಸೊ ಮಾರ್ಕೆಟ್ ತಿರ್ತುಬುರ್ರೆ ಶುರು ಮಾಡಿದ್ರೆ ಅವು 10,000 ಬತ್ತುಂತುನಲ್ಲ ಚಾನ್ಸಸ್ ಉಂಡು ಆಪುರ್ತು ಆಪುಂಡು ನಮ್ಮ ಉಲ್ಲ ಮಂಗೆ ಆವೊಂದುಲ್ಲನ ಅನ್ನ ಪಡ್ಡದು ದಯಪಂಡ ಐದು ಬೊಕ್ಕವು ಎಡ್ಡ ಕಂಪನಿ ನಮ್ಮ ಸ್ಟಡಿ ಮಲ್ತದು ಕಲ್ತದು ನಮ್ಮ ಹೂಡಿಕೆ ಮಲ್ತಿತ್ತಂಡ ಬೊಕ್ಕ ನಿಧಾನೋಡು ಅವು ಕೂಡ 1 ಲಕ್ಷನೂ ಕ್ರಾಸ್ ಮಲ್ತದು ಪೋಪುಂಡು ಉದಾಹರಣೆಗೆ ಬನ್ನಿ ನಮ್ಮ ಇತ್ತ ಬ್ಯಾಂಕ್ಡು ಒಂಜಿ ಕೊಡೋದು 1 ಲಕ್ಷ ದಿಯ 1 ಲಕ್ಷ ದಿ ಪೆಟ್ಟಿಗೆ ಹಾಕ್ಲ ಪನ್ಪೇರಿ 8% ಬಡ್ಡಿ ಕೇಳಿದ್ರೆ ಹಾಕ್ಲ ಪನ್ಪೇರಿ 7% ಬಡ್ಡಿ ತಿಕ್ಕೊಂಡು 1 ವರ್ಷಡು ನಿಕ್ಲಿಗೆ 7% 1 ವರ್ಷದ್ದು ಬುಕ್ಕ ನಿಕ್ಲು ಪಾಯರ್ನಂಡ 1 ಲಕ್ಷ 7,000 ನಿಕ್ಲಿಗೆ ತಿಕ್ಕೊಂಡು ಅಂಚಂದ್ರೆ 2 ತಿಂಗಳು ಬುಡ್ದು ಇಜಿಂದ 2 ದಿನ ಬುಡ್ದು ಯಾನು ದುಡ್ಡು ದಿತ್ತೆ ಮಾರೆ ಇನ್ನು ಏತ ಹಣದ ತೂಕ ಪಣದು ನಮ್ಮ ಪೋದು ತುಪಾನ ಇಜ್ಜಿ ಅಂಚೆ ತೂವರೆ ಆಪುಜಿ ಅಂಡ್ ನಮ್ಮ ಶೇರ್ ಮಾರ್ಕೆಟ್ ಇಡೀ ಏನು ಅಲ್ಪ ಪಂಡ ದಿನೊಟ್ಟು 10 ಸಾರಿ ತುಪ್ಪ ಇನಿ ಏತು ತಿಕ್ಕಂಡು ಸೊ ಒಂದೇನು ನಮ್ಮ ಮೈಂಡ್ ಹಿಡ್ದು ತರ ಹಿಡ್ದು ದೆತ್ತೇ ಬಿಡೋಡು ದಯ ಪಂಡದನ್ನ ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ಪಣಂಚೆ ನಾನು ಲಾಂಗ್ ಟರ್ಮ್ಗು ಲಾಂಗ್ ಒಂಜಿ 10 ವರ್ಷ 20 ವರ್ಷ ಬೊಕ್ಕ ನಮಗೆ ಏನ ಪಂಡ ಶೇರ್ ಮಾರ್ಕೆಟ್ ತೂವೊಂದು ಇಪ್ಪೊಡು ದಯ ಪಂಡದ್ರೆ ಆ ಕಂಪನಿದಾಲ ಪ್ರಾಬ್ಲಮ್ ಆವೊಂದುಂಡ ಆ ಕಂಪನಿ ಎಂಚ ಗ್ರೋತ್ ಪೋವೊಂದುಂಡ ಒಂದೇನು ನಮ್ಮ ಕಲ್ತೊಂದು ಇಪ್ಪೊಡು ಆತೇವಿನ ಬೊಕ್ಕ ದುಡ್ಡಿಯೇ ತಾಂಡು ಐನು ತೂವೊಂದು ಇಪ್ಪುನ ಅತ್ತ ಸೊ ಈತ ಎಲ್ಲ ವೀಡಿಯೋ ಮಲ್ಪರಿಗೋಸ್ಕರ ಯಾನು ತೂಪ ಇದನ್ನ ನಾನು ಶೇರ್ ಮಾರ್ಕೆಟ್ ತೂಪನ ಈಜಿ ನ್ಯೂಸ್ ತೂವೊಂದಿಪ್ಪೆ ಎನ್ನಡ ಒಯ್ಕ್ಯಾನ್ ಜಾಸ್ತಿ ಇನ್ವೆಸ್ಟ್ಮೆಂಟ್ ಮಲ್ದೇನ ಆ ಕಂಪನಿ ಪೂರ ಏನು ಆವೊಂದುಂಡು ದಾದಂಡಲ ಪ್ರಾಬ್ಲಮ್ ಉಂಡು ಆ ಪನ್ಪನೇನು ನ್ಯೂಸ್ ತೆರಿಯೊಂದು ಇಪ್ಪೆ ಅವು ಬಿಡುಂದಾಂಡ ದಿನೊಟ್ಟು 4 ಸಾರಿ ಇತ್ತೆ ತಾಂಡು ಅಂದು ತೂವರೆ ಪೋಪುಚ್ಚಿ ಸೊ ವೀಡಿಯೋ ಮಲ್ಪರಿಗೋಸ್ಕರ ತೂವೋಡೆ ಆಪುಂಡು ದಯಪಂಡ ಎಂಕುಲು ವೀಡಿಯೋ ಮಲ್ಪನಾಗ ಮಸ್ತ್ ಜನ ವೀಡಿಯೋ ಮಲ್ಪೇರು ಸೊ ಪನ್ಪೇರು ಆಕ್ಲಿ ಈತ್ ಮಲ್ತೇರೆ ಮೆಕ್ಲಿ ಈತ್ ಮಲ್ತೇರೆ ಈಜ್ ಯಾನು ವೀಡಿಯೋ ಮಲ್ಪನಾಗ ಏನಡ ಏನೋ ಉಂಡು ಐನೇ ಅಂತ ಇಪ್ಪವೆ ಬೊಕ್ಕ ಯಾನು ಸ್ಟಡಿ ಮಲ್ದೆ ನಂಚಿನ ಕೆಲವು ಕಂಪನಿಲಿ ಇತ್ತಂಡ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ದಯಪಡಂದ ನಮಕ್ ಒವ್ವೇ ಒಂಜಿ ವಸ್ತುಗೂ ಒಂಜಿ ಹೂಡಿಕೆ ಮಲ್ಪೊಂಡು ನಮಕ್ ಧೈರ್ಯ ಬರ್ಪುನು ಎಂಚ ಬುಕ್ಕುರಿ ಹೂಡಿಕೆ ಮಲ್ದೆ ನಮ್ಮ ಕತೆ ಪಂಡಂದಂಡ ಯಾವುಜಿ ಯಾನು ಕತೆ ಪಂಡಂದಂಡ 6 ಹೂಡಿಕೆ ಮಲ್ದಿರೆ 6 ಗೀತು ಕೋಟಿ ತೆಕ್ಕಂಡಿಗೆ ಪಂಡಂದಂಡ ಆಪುಜಿ ಯಾನು ಏನು ಮಲ್ದೆ ನಮ್ಮ ಐನು ತೆರಿಪವನು ಯಾನ್ಕೆ ಏತು ಪ್ಲಸ್ ಆವೊಂದುಂಡು ಎನ್ಕ್ ಲಾಸ್ ಆನಾಗಲೇ ಯಾನು ತೆರಿಪವೆ ತುಲೆ ಎನ್ಕ್ ಇನ್ನು ಮೈನಸ್ ಆವೊಂದುಂಟು ಐದು ನಿಕ್ಲಿಗೆ ಧೈರ್ಯ ಬರ್ಪುನು ಏರು ಮತ್ತು ಪೊಸತ್ತು ಇನ್ವೆಸ್ಟ್ಮೆಂಟ್ ಮಲ್ಪೇರ ಅಕ್ಲಿಗೆ ಧೈರ್ಯ ಬರ್ಪುಂಡು ಆ ಶೇರ್ ಮಾರ್ಕೆಟ್ ಮೈನಸ್ ಲಾಪುಂಡು ಡೈಲಿ ನಿಗ್ಲು ತೂವೊಂದುಲ್ಲ ಅಂದಂಡ ಎನ್ನ ವೀಡಿಯೋ ಪನ್ಪೇರ ಒಂದಿನ ಪ್ಲಸ್ ಒಂದಿನ ಮೈನಸ್ ಪ್ಲಸ್ ಮೈನಸ್ ಅಂತ ಇಂದು ತೂವರೆ ಪೊಡು ಒಂಜಿ ತಿಂಗಳು ಒಂಜಿ 10-20 ಸಾವಿರ ಪ್ಲಸ್ಸೇ ಇಪ್ಪುಂಡು ಸೊ ವರ್ಷದ ಲೆಕ್ಕ ಪಾಡಂದ್ರೆ ಒಂಜಿ 2 ಲಕ್ಷ ಮಟ್ಟ ಪ್ಲಸ್ ಆಪುಂಡು ಪಂಡ ನಮ್ಮ ಏತು ಇನ್ವೆಸ್ಟ್ಮೆಂಟ್ ಮಲ್ದ ಐತ ಮಿತ್ತಡಿ ಇಪ್ಪುಂಡು ನಮ್ಮ ಏತು ಇನ್ವೆಸ್ಟ್ಮೆಂಟ್ ಮಲ್ದ ಐತ ಮಿತ್ತಡು ನಮಗೆ ರಿಟರ್ನ್ ಕೊರ್ಪುನ ಅಂಚಿಟ್ನ ಸೊ ಅಂಚ 5 ವರ್ಷಡು ಡಬಲ್ ದುಡ್ಡು ಮಲ್ತು ಕೊರ್ಪುನ ಅಂಚಿನ ಮಸ್ತ್ ಕಂಪನಿಲು ಉಲ್ಲ ಶೇರ್ ಮಾರ್ಕೆಟ್ ಐಕ್ಲೆಗ್ ಪೂರ ಕಣ್ಣು ಮುಚ್ಚಿದು ಹೂಡಿಕೆ ಮಲ್ಪೊಲಿ ಹ್ಯಾಂಡಲ್ ನಮ್ಮ ಸ್ಟಡಿ ಮಲ್ಪೊಡು ಸೊ ಅಂಚತ್ ಕಣ್ಣು ಮುಚ್ಚಿದು ಪಡಂದ್ರೆ ಪೋದು ಸೀದಾ ಕೊಡೋದು ದುಡ್ಡು ಪಾಡ್ನೋ ಈಚೆ ಕಂಪನಿಡ್ ನೆಕ್ಸ್ಟ್ ಹಾಕ್ಲು ಗ್ರೋತ್ ಉಂಡ ಕಂಪನಿಡ್ ಐನು ಪುರ ತೇರಿ ನಡಾಪುಂಡು ಸೊ ಗ್ರೋತ್ ಇತ್ತಂಡ ನಮಕ್ ಲಾರ್ಜ್ ಕ್ಯಾಪ್ ಕಂಪನಿಗಳ ಹೂಡಿಕೆ ಮಲ್ಪೊಲಿ ಗ್ರೋತ್ ಇತ್ತಂಡ ಕೆಲವು ಕಂಪನಿಗಳು ಆಲ್ರೆಡಿ ಬಲ್ತದಾತಂಡು ಹೊಸ ಪ್ಲ್ಯಾನಿಂಗ್ ಇಜ್ಜಿ ಹಾಕ್ಲೇಡ ಅಂಚಂತ ಕಂಪನಿಗೆ ನಾವು ಪಾಡ್ದೆ 5 ವರ್ಷದ ಏನೋ ದುಡ್ಡು ಡಬಲ್ ಹಾಪುಂಡು ಪಡಂದ ಆಪುಚೆ ಅವು
ಏಮೇದ ಲೆಕ್ಕ ನಿಧಾನ ಬಲ್ತೊಂದಿಪ್ಪುಂಡು ಅಂತೂ ಬ್ಯಾಂಕ್ಡ್ದು ಜಾಸ್ತಿ ರಿಟರ್ನ್ ಮಲ್ತು ಕೊರ್ಪುಂಡು ಅವು ಗ್ಯಾರಂಟಿ. ಬ್ಯಾಂಕ್ಡ್ದು ಕೆಲವುದ ಕಂಪನಿಲು ಸ್ಲೋ ಪೋಂಡಲ್ಲ ಬೊಕ್ಕ ಕೆಲವುದ ಕಂಪನಿಲಿ ಇತ್ತೆ ಬೂರು ಬಾ ಒಂಜಿ 3 ವರ್ಷ ಮುಟ್ಟ ಅವು ದಾಲ ತಿರ್ತೆ ಡೌನುಡೇ ಇಪ್ಪುಂಡು ಮೂವೇ ಆಪುಜಿ 5 ಬೊಕ್ಕ 5 ವರ್ಷ ಪಂದ್ರೆ ಖಾಲಿ ಒಂಜಿ ವಾರಡು ಡಬಲ್ ರಿಟರ್ನ್ ಕೊರ್ಪುಂಡು. ಐಕ್ ನಮ್ಮ ದಿನಂದು ನಂಗೆ ಗೊತ್ತಿಪ್ಪುಜಿ ನಮ್ಮ ಐಕ್ ವೆಯ್ಟ್ ಮಲ್ಪೋಡು ಹಾಪುಂಡು ಹೊರ ಹೂಡಿಕೆ ಮಲ್ತದೆ ನಮ್ಮ ಕಾಪಾಡು ಹಾಪುಂಡು ಹೊರ 5 ವರ್ಷ ಪಂದ್ರೆ 6 ವರ್ಷದಲ್ಲೇ ರಿಟರ್ನ್ ಕೊರ್ಪುನ ಅಂಚಿನ ಚಾನ್ಸಸ್ ಉಂಡು ಪಂಡ್ರಾಪುಜಿ ಮಸ್ತ್ ಕಂಪನಿಲು ಅಂಚನೆ ಉಲ್ಲ ಅವು ಪೋಪುನೇ ಇಜ್ಜ ನಮ್ಮನ್ನು ಈತ್ ಮಂಡೆ ತಿರ್ಗದು ಬಿಡ್ಪುಂಡು ದಾಯಿ ಒಂದಕ್ಕೆ ಎಂಕ್ಲು ಹೂಡಿಕೆ ಮಲ್ದ ಒಂದಿರ್ದು ಯಾನ್ ಆ ಕಂಪನಿ ಡಬಲ್ ಕೊರೊಂದುಂಡು 2 ವರ್ಷಡು ಡಬಲ್ ಕೊರೊಂದುಂಡು ನಮ್ಮ ಆಲೋಚನೆ ಮಲ್ಪ. ಸೊ 5 ಬೊಕ್ಕ ಒಂಜೇ ವಾರಡು ತುವರಪುಂಡ ಬಾಕಿದ ಕಂಪನಿ ಡೌನ್ ಇಪ್ಪುಂಡು ಈ ಕಂಪನಿ ರಾಕೆಟ್ದಲ್ಕ ಬಲ್ತದು ನಮಕ್ ದುಡ್ಡುನು ಡಬಲ್ ಮಲ್ತು ಕೊರ್ಪುಂಡು. ಸೊ ಮಸ್ತ್ ಕಂಪನಿಲು ಇಲ್ಲ. ಸೊ ಅದಕ್ಕೋಸ್ಕರ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ತೊಂದು ಬೊಕ್ಕ ರಿಸ್ಕ್ನ ಮ್ಯಾನೇಜ್ ಮಲ್ತೊಂದು ಹೂಡಿಕೆ ಮಲ್ತಾರ್ದಂಡ ಶೇರ್ ಮಾರ್ಕೆಟ್ ಕಾಸು ಮಲ್ಪರೆ ಆಪುಂಡು. ಸೊ ಅಂಚನೆ ಏರ್ ಮಾತ ನಮ್ಮ ಚಾನಲ್ನ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಫೈನಾನ್ಸ್ದ ಬಗ್ಗೆ ಒಂಚೂರು ಕಲ್ಪನಂಚಿನ ಪ್ರಯತ್ನ ಮಲ್ಪಲೆ ಮಾತಿಲ್ಲ ಫೈನಾನ್ಸ್ ಫ್ರೀಡಮ್ ಆಲೆ. ಸೊ ಕಾಸು ಮಲ್ಪಲೆ ಕಾಸು ಇತ್ತಂಡ ನಿಮ್ಮ ಬಾಸು ಕಾಸು ಇದ್ದಂಡ ಬಜ್ಜಿ ಬೂಸು. ಸೊ ಅದಕ್ಕೋಸ್ಕರ ಕಾಸದ ಬಗ್ಗೆ ಕಲ್ಪಗ ನಮ್ಮ ಮಾತೃಭಾಷೆಡ್ ಕಲ್ಪನಂಚಿನ ಪ್ರಯತ್ನ ಮಲ್ಪಗ. ಸೊ ಕೊಡೊಂಜಿ ವಿಡಿಯೋ ತಿಕ್ಕಗ ಆದ ಮುಟ್ಟ ಮಾತರೆಗಳ ಉಡಲ್ದು ಜನ ಸಲ್ ಮೇಲೂ ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಭಾರತ್.